ನಮ್ಮ ಒಂಜಿ ಪಾವ್ ಮಸಾಲ ಮಲ್ಪುಗ ಮಸ್ತ್ ಲಾಯ್ಕ್ ಪಾವ್ ಮಸಾಲ ಗಿತ್ತೆ ಅಂತ ದಾದ ಪುರ ಗೆತ್ತೊಂದೆ ತುಕ ರಡ್ಡ್ ನೀರುಳ್ಳಿ ಗೆತ್ತೊಂದೆ ಮಲ್ಲ ಒಂದೇನು ಲಾಯ್ಕ್ ಮತ್ತು ವಾಶ್ ಮಂತ್ ಕಿನ್ನೆ ಕಟ್ ಮಂತ್ ಗೆತ್ತೊಂದೆ ಐಡ್ಬೇಕು ಅಂತೆ ಕೊತ್ತಂಬರಿ ಸೊಪ್ಪು ಗೆತ್ತೊಂದೆ ಒಂದೆಲ್ಲ ಲಾಯ್ಕ್ ಮತ್ತು ವಾಶ್ ಮಂತ್ ಕಿನ್ನೆ ಕಟ್ ಮಂತ್ ಗೆತ್ತೊಂದೆ ಐಡ್ಬೇಕು ಒಂಚಿ ರಡ್ಡು ಟೊಮೆಟೊ ಗೆತ್ತೊಂದೆ ಮಲ್ಲ ಒಂದೆಲ್ಲ ಕಟ್ ಮಂತ್ ಗೆತ್ತೊಂದೆ ಐಡ್ಬೇಕು ಒಂದು ಕ್ಯಾಪ್ಸಿಕಮ್ ಗೆತ್ತೊಂದೆ ಒಂಜಿ ಅರ್ಧ ಅವೆಲ್ಲ ಕಿನ್ನೆ ಕಟ್ ಮಂತ್ ಗೆತ್ತೊಂದೆ ಐಡ್ಬೇಕು ಅಂತ ಬಟರ್ ಗೆತ್ತೊಂದೆ ಐಡ್ಬೇಕು ಅಂತೆ ಚೀಸ್ ಗೆತ್ತೊಂದೆ ಐಡ್ಬೇಕು ಅಂತೆ ಪಾವ್ ಬಾಜಿ ಮಸಾಲ ಗೆತ್ತೊಂದೆ ಐಡ್ಬೇಕು ಚೂರು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಕ್ಕ ಒಂಜಿ ಸ್ಪೂನ್ ದಾತು ರೆಡ್ ಚಿಲ್ಲಿ ಪೌಡರ್ ಪಕ್ಕ ಟೇಸ್ಟ್ ಗೇತ್ ಪುಡಾತು ಉಪ್ಪು ಒಂಚೂರು ಮಂಜರು ಪಕ್ಕ ಒಂಜಿ ಅರ್ಧ ಚಮಚ ಚಾಟ್ ಮಸಾಲ ಗೆತ್ತೊಂದೆ ಐದು ಪಕ್ಕ ಮತ್ತು ಪಾವ್ ಗೆತ್ತೊಂದೆ ಅನೊಂತೆ ಎಂಚ ಮಲ್ಪುಂತು ನಮ್ಮ ಪಾವ್ ಮಸಾಲ ಇತ್ತೆದಲ್ಲಿ ಫ್ರೆಂಡ್ಸ್ ಇಂಚಿನ ಒಂದು ಬಾಚನ ಗೆತ್ತೊಂದೆ ಆಯ್ಕಿತ್ತೇನಂತ ಬಟರ್ ಪಾಡುವೆ ಚಿಟ್ಟೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡಿದೆ ಮತ್ತು ನೀರುಳ್ಳಿ ಪಾಡುವೆ ಮತ್ತು ಕ್ಯಾಪ್ಸಿಕಮ್ ಪಾಡ್ದೆ ಮತ್ತು ಟೊಮೆಟೊ ಪಾಡ್ದೆ ಇತ್ತೇನಮ್ಮ ಪಾವ್ ಭಾಜಿ ಮಸಾಲ ರೆಡ್ ಚಿಲ್ಲಿ ಪೌಡರ್ ಚಾಟ್ ಮಸಾಲ ಚೂರು ಮಂಜಲ್ ಉಪ್ಪು ಪಾಡಿಯೆ ನಿತ್ತೆಲ್ಲ ಆಯ್ಕಾಂಡು ಸ್ನ್ಯಾಶ್ ಆಂಡು ಚೂರು ನಿಂಬು ಇತ್ತಿಂಡ ರಡ್ಡ್ ಡ್ರಾಪ್ಸ್ ತತ್ತೊಂದು ಚೂರು ನಿಂಬುದ ರಸ ಪಾಡಲೆ ಚೂರು ಒಂಜಿ 2 ಸ್ಪೂನ್ ದಾತ್ ನೀರು ಪಾಡಿಯನ್ನು ತುಲಿ
ಒಂದು ಮಸಾಲ ರೆಡಿ ಆಂಡ್ ನೆಕ್ ಉಪ್ಪು ಪೂರ ಸರಿ ಉಂಡ ತೂ ಓಡ್ನಮ್ಮ ಕಮ್ಮಿ ಉಂಡುಡ ಪಾಡೋಡು ಚೂರು ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಇದು ನಮ್ಮ ಮಸಾಲ ರೆಡಿ ಆಂಡ್ ಇದು ನಮ್ಮ ಪಾವು ಬೆಚ್ಚ ಮನ್ಪುಗ ತವದಿತ್ತ ಕೊಂತ ಬಟ್ಟಾರ್ ಪಾಡೊಂದುಲ್ಲ ನೆಕ್ಕುತ್ತೇನಮ್ಮ ಪಾವು ಪಾಡ್ಗ ಇತ್ತಿತ್ತುಲೆ ಫ್ರೆಂಡ್ಸ್ ಒಂದು ಪಾವ್ ಲಾಯ್ಕ್ ಫ್ರೈ ಆತಂಡು ನೆಕ್ಕಿತ್ತೆ ಮಸಾಲ ಪಾಡುವೆ पूरा ब्रेड इगला मसाला स्प्रेड मल्तायन इतने चूर चीज़ पड़ गई इतने नीरुळ्ळि पाडोदुल्ल ವಾವ್ ತುಲೆ ಫ್ರೆಂಡ್ಸ್ ನಮ್ಮ ಪಾವ್ ಮಸಾಲ ರೆಡಿ ಆಂಡ್ ಇತ್ತೇನು ಪ್ಲೇಟ್ ಪಾಡ್ತೋ ಜೋನಿಗಲೆ ವಾವ್ ಫ್ರೆಂಡ್ಸ್ ತಿಯರ ಪಾವ್ ಮಸಾಲ ಮಸ್ತ್ ಲಾಯ್ಕ್ ಅಪ್ಪುಂಡು
ಈಗಲೆಲ್ಲ ಒಂದು ಎನ್ನ ಪಾವ್ ಮಸಾಲ ಇಷ್ಟ ಒಂದು ಎನ್ನುವೆ ವಾರ ಟ್ರೈ ಮಲ್ಪುಲೆ ಚೋಕ್ಲೆಗ್ಲ ಮಸ್ತ್ ಇಷ್ಟ ಆಪುಂಡು ರಜೆಟ್ ಬಯ್ಯದನಗ ಬೆಚ್ಚ ಮಲ್ತು ತಿನ್ನಾಗ ಮಸ್ತ್ ಖುಷಿ ಆಪುಂಡು ನಿಗುಲ್ಲವರ ಇಂಚನೆ ಟ್ರೈ ಮನ್ಪುಲೆ ಎನ್ನ ಒಂದು ಪಾವ್ ಮಸಾಲದ ರೆಸಿಪಿ ನಿಗಲ ಇಷ್ಟ ಆನಂದಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಬೊಕ ಕಮೆಂಟ್ ಮಲ್ಪುಲೆ ಇಂಚಾತುಂಡು ಬಂದು ಓಕೆ ನಾನು ನೆಕ್ಸ್ಟ್ ಕೂಡ ಒಂಜಿ ಹೊಸ ರೆಸಿಪಿ ದೊಟ್ಟು ತಿಕ್ಕುವೆ ದ ಮುಟ್ಟ ಬಪ್ಪಾಯ್ ಟೇಕ್ ಕೇರ್.